ಮಾತೆರಿಗ್ಲಾ welcome back to Vinu Shetty's kitchen. ಇನಿ ಒಂಜಿ ಬುಲೆಟ್ ಇಡ್ಲಿ ಮಲ್ಪುಗ. ಇಡ್ಲಿ ಲ ಕೇಂದಾರ್, ಬುಲೆಟ್ ಇಡ್ಲಿ ಕೇಂದಿಪ್ಪಾಯರ್. ಹೋಟೆಲ್ ಮಾತ ನಿಕುಲು ತಿಂದಿಪ್ಪಾರ. ಐಕ್ ಒಂಜಿ ಬುಲೆಟ್ ಇಡ್ಲಿಲ ಸಾಂಬಾರ್ಲ. ಐಕ್ ಒಂಜಿ ಲೋಟ, ಈ ಲೋಟಾಡು ಒಂಜಿ ಲೋಟ ಉರ್ದ ಬೇಳೆಗೆ ತೊಂದೆ ಯಾನು. ಲೋಟ ಪಾಡ್ಯೆ ಉರ್ದುಗು. ಇಡ್ಲಿ ರವೆ, ಪ್ರೀಮಿಯಂ ಇಡ್ಲಿ, ಕೆಟಿಸಿ ಗೋಲ್ಡ್ ದಗಲ್ಲ ಇಡ್ಲಿ ರವೆಗೆ ತೊಂದೆ. ಒಂದು ರೈಸ್ ಕಟ್ಸ್, ಅಕ್ಕಿ ತರಿ ಒಂದು ಇಂಚ ಬರ್ಪುಂಡು. ಅಕ್ಕಿ ತರಿ ಒಂದು ರೈಸ್ ರವೆ, ರವೆ ಅತ್ತು ರೈಸ್ ಕಟ್ಸ್ ಅಕ್ಕಿಯ ಅಕ್ಕಿಯ ತರಿಯಿಂದ ತಿಕ್ಕೊಂಡು ಅವೇನು ನಿಕುಲು ಪಾಡೋಂಡು ಆಡು. ಒಂದೇನು ಏತ್ ಪಾಡೋಡು ಪನ್ಪೇನು. ಇದು 2 ಗ್ಲಾಸ್ ಪಾಡೋಡು. ಒಂದು ಒಂಜಿ ಗ್ಲಾಸ್, ಒಂದು 2 ಗ್ಲಾಸ್. ಒಂದೇನು ನನೆತದು ದೀಪ ಒಂದು ತರಿ ತರಿ ಉಂಡು ಇಂಚ. ಒಂದೇನು ಎಂಚ ಇಡ್ಲಿಗೆ ನೆನೆಪುವರ ಅಂಚೆನ ಇಪ್ಪಿ ನೀರು ಪಾಡ್ ತೋಜೆ. ಉರ್ದುನು ನನೆತ್ತದು ಕಡೆವರೆ ಪಾಡಿಯಾನು ಗ್ರೈಂಡರ್ಡ್ ಪಾಡೊಂದುಲ್ಲೆ. ನಿಕುಲು ಮಿಕ್ಸಿಡ್ ಕಡೆ ಉನಾಂಡ ಜ್ಯೂಸರ್ಡ್ ಕಡೆಲೆ ಬೆಚ್ಚ ಆಪುಜಿ. ಬಂದ್ ಮಲ್ತ್ ಬಂದ್ ಮಲ್ತ್ ಕಡೆಂಡ ಲಾಯ್ಕ್ ಆಪುಂಡು. ಮಿಕ್ಸಿಡ್ ಆಂಡ ಬೆಚ್ಚ ಆಪುಂಡು, ಗ್ರೈಂಡರ್ಡ್ ಎಡ್ಡೆ ಆಪುಂಡು. ಇತ್ತೆ ಒಂಜಿ ಚಮಚ ಉರ್ದುಗೆ ಯಾನ್ ಸಕ್ಕರೆ ಪಾಡೊಂದುಲ್ಲೆ. ಪ್ರತಿ ಸರ್ತಿಲ ಇಡ್ಲಿಗೆ ಸಕ್ಕರೆ ಪಾಂಡ ಕಡೆವನಾಗ ಉರ್ದು ಸಣ್ಣ ಆಯಿ ಬೊಕ್ಕ ಅವು ಫರ್ಮೆಂಟೇಷನ್ಗೆ ಎಡ್ಡೆ ಆಪುಂಡು. ಕಡೆದು ಸಣ್ಣ ಒಂದು ಬನ್ನ ಪಾಡ್ಲೆ. ಸಕ್ಕರೆ ಪಾಡ್ದಾಯಿನೇ ಕಡೆಲೆ ನಾಲ್ ಸೊತ್ತು ಬೊಕ್ಕ ಕಲೆಪಿನ ತೋಜಾವೆ ಯಾನ್. ಇತ್ತೆ ಅವು ಉರ್ದುಗು ಆ ಅರಿತ ಕಟ್ಸನ್ ಪುಂಟುದು ಪಾಡೋಡು. ನೀರು ಬೊಕ್ಕ ಗ್ರೈಂಡರ್ ದೆಕ್ಕ ದಿನ ಹದ ಮಲ್ತ್ ಪಾಡ್ಲೆ. ನೀರು ಮಲ್ಪೊಡ್ಚಿ, ದಪ್ಪನೆ ದೀಲೆ. ಇನ್ನು ನಮ್ಮ ಕಡೆವ ಒಂದೇನು ಕಡೆವರ ಅಜ್ಜಿ ಪೂರ ಪುಂಟುದು ಪಾಡ್ದು ಬುಂಡ ಲಾಸ್ಟಿಗೆ. ಬಂದನು ರಾತ್ರಿ ಕಡೆದೀತೆ ಯಾನು ಲಾಯ್ಕ್ ಉರ್ಪುದುಂಡು. ನಿಕ್ಕುಲು ಒಂದೇನು ಕೇನೊಡ್ಚಿ ನಾನು ಪನ್ನ ಇಡ್ಲಿದ ನಾರ್ಮಲ್ ಇಡ್ಲಿದ ಆಪುಂಡ ಪಂದ್. ನಾರ್ಮಲ್ ಇಡ್ಲಿದ ಬುಲೆಟ್ ಇಡ್ಲಿಗೆ ಬಂದ ಒಂತೆ ಒಂದು ಆಪುಂಡು. ಸಮ ಬೀಟ್ ಮಲ್ಪುಲೆ, ಅಂಟ ಆಪುಂಡು. ಒಂದೊಂಥರ ಬಿಡಿ ಬಿಡಿ ಆದ್ ಬರ್ಪುಂಡು. ಒಂದೇಟ್ ಬುಲೆಟ್ ಇಡ್ಲಿಲ ಮಲ್ಪೊಲಿ, ನಾರ್ಮಲ್ ನಮ್ಮ ತಟ್ಟೆಡ್ ಮಲ್ಪುನ ಇಡ್ಲಿಲ ಮಲ್ಪೊಲಿ. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ಯಾನು. ಉಪ್ಪು ಏತ್ ಬೋಡ ಆತ ತೂದು ಪಾಡ್ಲಿ, ಕಮ್ಮಿಯೇ ಪಾಡ್ಲಿ, ಜಾಸ್ತಿ ಪಾಡೊಡ್ಚಿ. ಇತ್ತೆ ಈಗ ಸಾಂಬಾರ್ಲ ಮಲ್ಪರೆ ಉಂಡು. ಸಾಂಬಾರೆಲ್ಲ ಯಾನ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ನಾಗ ತೋಜವೆ. ಹೋಟೆಲ್ ಸ್ಟೈಲ್ದ ಸಾಂಬಾರ್ ತೋಜಲೆ ಪಂದ್ ಸುಮಿತ್ರ ಕೋಟೆ ಪಂದಾರ್ ಕೇಂದಿತ್ತೀರ್ ಲಾಂಗ್ ಬ್ಯಾಕ್. ಇತ್ತೆ ಅನರೆಗ್ ನೆಟ್ಟೆ ಈ ಬುಲೆಟ್ ಇಡ್ಲಿ ತೊಟ್ಟೆ ಹೋಟೆಲ್ ಸ್ಟೈಲ್ದ ಸಾಂಬಾರ್ ಮಲ್ತು ತೋಜ. ಒಂದು ಸಮ ಬೀಟ್ ಆಂಡ್. ಇತ್ತೆ ಬುಲೆಟ್ ಇಡ್ಲಿ ಪನ್ನ ಓ ಪಂಡ ಇಂಚ ಉಪ್ಪುಂಡು ಐತ ಟ್ರೇ. ಇಂಚ ಇಂಚ ಒಂಜಿ ಸ್ಕ್ರೂ ಇಪ್ಪುಂಡು ಮಿತ್ತಡು. ಬೊಕ್ಕ ನೆತ್ತ ತೊಂದರೆ ತಿಕ್ಕೊಂಡು ಯಾನ್ ಈ ಟೈಪ್ ಮಸ್ತ್ ಆಪುಂಡು ಬಂದು ಇಂಚೆಗೆ ತೊಂದೆ. ನೆಕ್ ಇಂಚ ಟ್ರೇ ಉಪ್ಪುಂಡು. 1, 2, 3, 4, 5 ತಿರ್ತಡು ಒಂಜಿ ಸ್ಟ್ಯಾಂಡ್ ಇಪ್ಪುಂಡು ಇಂಚ. ಇಂದೇ ನಿಕ್ಕುಲು ತೊಂದುರುಡು ದಿವೊಂದುಲ್ಲೆ. ನೀನು ಪನ್ನ ಐತೊಟ್ಟೆ ಯಾನ್ ಬೇತೆ ಇಡ್ಲಿಲ್ಲ ದಿವೊಂದುಲ್ಲೆ. ನಿಕ್ಕುಲು ಮಾತ್ರ ಕುಕ್ಕರ್ಡ್ ದೀಲೆ. ಖಾಲಿ ಬುಲೆಟ್ ಇಡ್ಲಿ ಮಲ್ಪುವರ್ಡ ಕುಕ್ಕರ್ಡ್ 4 ವಿಸಿಲಿಯ ಉಂಡು. ಪನ್ನ ಪೂರ ಬೇಯೋಡ ಇಜನ 2 ವಿಸಿಲಿಯ ಉಂಡು. ಇತ್ತೆ ಯಾನ್ ತುಪ್ಪ ಮಾತೆಕ್ಲ ಪಾಡೋನೆ. ಪೂರ ತುಪ್ಪ ಪಾಡೊಂದು ಆಯಿನೆ ನಿಕ್ಕಲೆಗ್ ಮೈಪುನ ತೋಜವೆ. ನೆಕ್ ಸ್ಪೂನ್ ಉಡ್ ಪಾಡೊನ್ಲೆ. ಒಂಜೊಂಜಿ ಇಂಚ ಜಸ್ಟ್ ಈತೆ ಈತಿತ್ ಬರೋಡು. ಬುಲೆಟ್ ಪನ್ನಾಗ ಬುಲೆಟ್ ಲೆಕ್ಕ ಇಪ್ಪೋಡವು. ಐಕೆ ಬುಲೆಟ್ ಇಡ್ಲಿ ಪನ್ಪಿನಿ. ಸ್ಪೂನ್ ಉಡ್ ಪಾಡೊನ್ಲೆ. ಅವು ಸೌಂಡ್ ಉಡ್ ಪಾಡೊಡ್ಚಿ. ಬೊಕ್ಕ ನಿಕ್ಕುಲು ಈತ್ ಬುಲೆಟ್ ಇಡ್ಲಿ ಮಲ್ತಾಯಿನೆ ಬೊಕ್ಕ ನಿಕ್ಕುಲು ತೊಂದುರುಡು ಆರ್ಡಿನರಿ ಇಡ್ಲಿ ನಮ್ಮ ದೀಪತ ನಾರ್ಮಲ್ ಅಪ್ಪಲ ಮಲ್ಪುನ ಅಂಚಿನ ಸಾದಾ ಆ ಇಡ್ಲಿನ ಈ ಬಂದೋನ್ ಯೂಸ್ ಮಲ್ಪೊಲಿ. ಇಂಚ ಇಂಚ ಸ್ಪೂನ್ ಉಡ್ ಪೂರ ಪಾಡ್ದಾಯಿನೆ ಅಂತ ತೋಜವೆ. ಬೊಕ್ಕ ಇನಿ ರೆಸ್ಟೋರೆಂಟ್ ಸ್ಟೈಲ್ ಡೇ ಒಂದು ಸಾಂಬಾರ್ಲ ಮಲ್ತೊಂದುಲ್ಲೆ. ಇಂಚ ಬುಲೆಟ್ ಇಡ್ಲಿ ಇಂಚ ಮಲ್ತದ ಸಾಂಬಾರ್ಡ್ ಮುರ್ಕದ ಡಿಪ್ ಮಲ್ತದ ತಿನ್ಪಿನಾನೆ ಬಾರಿ ಶೋಕ್ ಆಪುಂಡು. ಐತ ಒಂಜಿ ರುಚಿಯೇ ಬೇತೆ. ಅವು ಮಾತ ಕೋಡಿಡ್ ತಿಕ್ಕೂಜಿ, ಕೆಲವು ಹೋಟೆಲ್ ತಿಕ್ಕೋಣು. ಇತ್ತೆ ಯಾನ್ ಪೂರ ಪಾಡ್ದಾಯಿನ ನಿಕಲೆಗ್ ತೋ. ಅಂಚ ಒಂಜೊಂಜಿ ಸ್ಟ್ಯಾಂಡ್ಗ್ಲ ಒಂಜೊಂಜಿ ಇಂಚ ಹೊಂದಿಪ್ಪುಂಡು. ಇಂಚ ಇಂಚ ದೀಪಿನವೇನು ಅವು ದೀದಾಯಿನೆ ಐಕ್ ಕರೆಕ್ಟ್ ಕುಲ್ಲು. ನಾನು ಒಂದು ಪೂರ ಪಾಡ್ದಾಯಿನೆ ತೋಜವೆ. ಪೂರ ಇಡ್ಲಿಲ ಪಾಡೊಂದೆ ಯಾನ್. ಯಾನ್ ಒಂದೇನಿತೆ ತೊಂದುರುಡು ದಿವೊಂದುಲ್ಲೆ. ಒಂದು ನೆಕ್ ಫಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್. ಬೊಕ್ಕ ಎನ್ನ ಕುಕ್ಕರ್ಡ್ ಒಂದು ಆಪುಜಿ. ಎನ್ನ ಕುಕ್ಕರ್ದ ಹೈಟ್ ಆತಿಜ್ಜಿ, ಅಂಚಾದ ಆಪುಜಿ. ಬೊಕ್ಕ ಒಂಜೊಂಜಿ ಡ್ರಾಪ್ ಪಾಡೊನ್ಲೆ. ತೊಂದುರುಡು ದಿವೊಂದುಲ್ಲೆ. ಎನ್ನ ಕುಕ್ ನಿಕುಲ್ ಕುಕ್ಕರ್ಡ್ ದಿವೊನ್ಲೆ. ಉಂದು ಎನ್ನ ತೊಂದುರುಗ್ಲ ಈತ್ ಗ್ಯಾಪ್ ಉಂಡು ಮುಲ್ಪ. ಅಂಚಾದ್ ಉಂದು ಲಾಯ್ಕಾದ್ ಫಿಟ್ ಆಪುಂಡು. ಇತ್ತೆ ಯಾನ್ ಒಂದೇನು ಬೇಯರ್ ದೀಪೆ. ಅಂಚಿಡ್ ಸಾಂಬಾರ್ ಮಲ್ಪುನ ತೋಜವೆ. ಬೊಕ್ಕ ಅಂಚಿಡ್ ಇಡ್ಲಿ ಬೇಯೊಂದುಂಡು. ಇತ್ತೆ ಯಾನ್ ಸಾಂಬಾರ್ಗೆ ರೆಡಿ ಮಲ್ತೊಂದುಲ್ಲೆ. ಹೋಟೆಲ್ ಸ್ಟೈಲ್ದ ಸಾಂಬಾರ್. ಅರ್ಧ ಲೀಟರ್ ನೀರು ಪಾಡೊಂದುಲ್ಲೆ. ಬೊಕ್ಕ ವೆಜಿಟೇಬಲ್ ನಿಕುಲು ಓ ಬೋಡ ಗೆತೊನೊಲಿ. ದಾಲ ಪ್ರಾಬ್ಲಮ್ ಇಜ್ಜಿ. ಐಕ್ ಯಾನ್ ಓ ವೆಜಿಟೇಬಲ್ ಪಾಡೊಂದುಲ್ಲೆ ಅಂತ ಪನ್ಪೈತೆ ಯಾನ್. ನೆಕ್ಕಿತೆ ಯಾನ್ ಬೇಳೆನ್ ಮಂಜೊಲ್ ಬೊಕ್ಕ ಉಪ್ಪು ಪಾಡ್ದು ಬೇಪದೀತೆ. ನಾಲ್ ವಿಸಿಲ್ ಮಲ್ತದು ಒಂಜಿ ಕಪ್ ಬೇಳೆನೆ ಯಾನ್ ಬೇಪದ ದೀತೆ. ಅವು ಬೊಕ್ಕ ಪಾಡ್ಗ. ಫಸ್ಟ್ಗ್ ರಡ್ಡ್ ಟೊಮೆಟೊ. ನಿಕುಲ್ ವೆಜಿಟೇಬಲ್ ಓಲ ಪಾಡೋಲಿ. ರಡ್ಡ್ ಆನಿಯನ್, ಒಂದು ನೀರುಳ್ಳಿ, ಸಾಂಬಾರ್ ನೀರುಳ್ಳಿಲ ಪಾಡೋನೋಲಿ. ರಡ್ಡ್ ಟೊಮೆಟೊಗು ಫಸ್ಟ್ ಬೇಯಡು ಒಂತೆ ಸಾಲ್ಟ್ ಪಾಡೋನ್ಲೆ. ಯಾನ್ ಬೇಳೆಗ್ಲ ಸಾಲ್ಟ್ ಪಾಡ್ದೆ. ಅಂಚಾದ ನಿಕುಲು ಸಾಲ್ಟ್ ಒಂತೆ ಫಸ್ಟ್ ತೂವೊಂದು ಪಾಡ್ಲೆ. ಬೊಕ್ಕ ಟರ್ಮರಿಕ್ ಪಾಡಿ ಯಾನ್. ಒಂದೊಂಚೂರು ಬಾಯ್ಲ್ ಆವೊಡು. ಐತ ಬೊಕ್ಕ ನಮ್ಮ ವೆಜಿಟೇಬಲ್ ಪಾಡ್ರೆಗ್. ಯಾನು ಟೊಮೆಟೊ ಪಾಡ್ದಿನ ಹಸ್ರ ಅದು ಪುಳಿ ಈತ್ ಪಾಡೊಂದುಲ್ಲೆ. ಪುಳಿನ ಎಂಕುಲು ಗುದ್ದುದು ಉಪ್ಪು ಪಾಡ್ದು ದೀದುಪ್ಪ ನುಂಗರಿಗೆ. ಅಂಚ ಅದು ವಾಶ್ ಮಲ್ಪುನ ಅಗತ್ಯ ಇಜ್ಜಿ. ಬೆಲ್ಲ ಇತ್ತು. ಬೊಕ್ಕ ಬೆಲ್ಲ ಬೋಡಾಂಡ ಪಾಡೊಲಿ, ಪ್ರಾಬ್ಲಮ್ ಇಜ್ಜಿ. ಇಂದಕ್ಕೆ ಇತ್ತೆ ಕರಿ ಲೀವ್ಸ್ ಪಾಡುವೆ. ಸಮ ಬಾಯ್ಲ್ ಬರಡು. ಬಾಯ್ಲ್ ಬತ್ತಿನ ವೆಜಿಟೇಬಲ್ ಪಾಡ್ನ ತೋಜವೇನು. ಇತ್ತೆ ಮುಚ್ಚಿದಿಪ್ಪೇನು. ಇತ್ತೆ ಒಂದು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಲಾಯ್ಕಾದ್ ಬಾಯ್ಲ್ ಬೈದಂಡು. ಒಂಚೂರು ಬೇಯ್ದಂಡು, ಅರ್ಧ ಬೇಯ್ದಂಡು. ನಿಕುಲಿ ಸೆನೆಕ್ಯಾನ್ ರಡ್ಡ್ ಬಗೆತ ತರಕಾರಿಗೆ ತೊಂದೆ. ಒಂದು ಸ್ವೀಟ್ ಪಂಪ್ಕಿನ್ ಪನ್ನಾಗ ಒಂದು ಸಿಹಿ ಕುಂಬಳಕಾಯಿ. ಅವೇನು ಯಾನು ಒಂಜಿ ಬೌಲ್ ಫುಲ್ ಪಾಡೊಂದು ಫುಲ್ಲು. ನಿಕ್ಕುಲು ತರಕಾರಿ ಜಾಸ್ತಿ ಬೊಡ್ಚಿ ಸಾಂಬಾರ್ಗ್. ಯಾನ್ ರಡ್ಡ್ ಬಗೆ ತನಗೆ ತೊಂದೆ. ಐಕ್ ಬ್ರಿಂಜಾಲ್ಗೆ ತೊಂದೆ. ಬ್ರಿಂಜಾಲ್ ನೀರಡು ಡಿಪ್ ಮಲ್ತದ ದೀತೆ ಯಾನ್. ನೀರಡು ಮುರ್ಕ ದೀತೆ. ಅವ್ಲ ಅಂಚೆನೆ ಒಂಜಿ ಬೌಲ್ಗೆ ತೊಂದೆ ಯಾನ್. ಒಂಜಿ ಬ್ರಿಂಜಾಲ್ ಪನ್ನಾಗ ಗುಳ್ಳ ಅವು ಸಾಂಬಾರ್ ಪಣ್ಣಾಗ ಅಂಚೆನೆ. ಇತ್ತೆ ಯಾನ್ ಒಂದೇನು ಬೇತೆ ಒಂದೇಟು ಬೇರೆ ದೀಪೆ. ಬೊಕ್ಕ ನಿಕ್ಕುಲು ಇತ್ತೆ ಸಾಂಬಾರದ ಮಸಾಲ ಮಲ್ಪುನ ಪಣ್ಕ ಆತಂಡು. ಐಕ್ಯಾನ್ ಒಂಜಿ ಇನಿ ಮೂಜೆಡ್ದು ನಾಲ್ ಮುಟ್ಟ ಚಮಚ ಆಯಿಲ್, ಕೊಕೊನಟ್ ಆಯಿಲ್ ಪಾಡೊಂದುಲ್ಲೆ, ತಾರಿದೆಣ್ಣೆ. ದಾಯಪಣ್ಣ ಒಂದೊಂಚೂರು ಸಾಂಬಾರ್ಗೆ ಪರಿಮಳ ಬರ್ರೆಗೆ ಎಣ್ಣೆ ಬೋಡ ಹಾಪುಂಡು. ಐತ ಬೊಕ್ಕ ನಿಕು ತರಕಾರಿ ಐಟ್ ಓಲಾಗೆ ತೊನೊಲಿ. ವೆಜಿಟೇಬಲ್ಸ್ ಕ್ಯಾರೆಟ್ ಆವು, ಬೀನ್ಸ್ ಆವು, ಓಲಾಗೆ ತೊನೊಲಿ. ಒಂದೊಂಜಿನ ಐನ್ ಮುಂಚಿ, ಬೇಡಗಿ ಮುಂಚಿ ಅನ್ ಪಾಡದು ಫ್ರೈ ಮಲ್ತೊಂದುಲ್ಲೆ. ಐನ್ ಅವು ಒಂದೆಟ್ಟು 6 7 ಉಂಡು, 7 ಉಂಡ, ಏಳು ಉಂಡು ಮುಂಚಿ. ಏಳು ಮುಂಚಿನ ಆನಿತ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ ಕೆಂಪಾವಡು. ಬೊಕ್ಕ ಪಂಪ್ಕಿನ್ ಎಡ್ಡೆ ಹಾಪುಂಡು ಒಂತೆ ಸ್ವೀಟ್ ಅದು. ಪಂಪ್ಕಿನ್ ಇಷ್ಟ ಇಜ್ಜಿಡ ಒಂದು ನಿಕ್ಕುಲು ಸೌತೆ ಮಲ್ಪೋಲಿ. ಮಂಗಳೂರು ಸೌತೆ, ಮಂಗಳೂರು ಸೌತೆ, ಬೀನ್ಸ್, ಕ್ಯಾರೆಟ್ ಓಲ ಪಾಡೋನು ಐಕ್, ನೋ ಪ್ರಾಬ್ಲಮ್. ಎಡ್ಡೆ ಹಾಪುಂಡು. ಒಂದು ಕೆಂಪಾಯಿನೇ ಒಂದೊಂದು ಚೂರು ಆಯಿಲ್ ಪಾಡೋನ್ಗ. ನೆಕ್ ಕಡಲೆಬೇಳೆ ಪಾಡೊಂದುಲ್ಲೆ ಯಾನು. ಒಂಜಿ ಚಮಚ ಕಡಲೆಬೇಳೆ. ಅವು ಕೆಂಪಾವೊಡು. ಮತ್ತೆ ಒಂಜೊಂಜಿ ಫ್ರೈ ಮಲ್ತದೆ ತೊನ್ಲೆ. ಒಂದು ಕೆಂಪ ಕಡಲೆಬೇಳೆ ಕೆಂಪವನಾಗ ಉರ್ದ ಬೇಳೆ ಪಾಡೋನ್ಲೆ. ಅವಲ ಒಂಜಿ ಚಮಚ, ಮಲ್ಲ ಚಮಚೋಡು. ಇತ್ತೆ ಕಡಲೆಬೇಳೆ ಬೇಗ ಫ್ರೈ ಆಪುಜಿ. ಅಂಚ ಅದು ಉರ್ದ ಬೇಳೆ ಬೇಗ ಫ್ರೈ ಆಪುಂಡು. ಐಕೆ ಇತ್ತೆ ಕಡಲೆಬೇಳೆನ ಉರ್ದ ಬೇಳೆನ ಲೇಟ್ ಆದ್ ಪಾಡೋನಿ. ಪಾಂಡು ಕಪ್ಪ ಹೊರೆ ಬಲ್ಲಿ. ಕಪ್ಪ ಅಂಡ ನಿಕಲೆಗ್ ಅವು ಟೇಸ್ಟ್ ಆಪುಜಿ. ಐತ ಕಮ್ಮಿಯನೇ ಪೋಪುಂಡು ಸಾಂಬಾರ್ದ. ಸೊ ಇತ್ತೆ ನೆಕ್ಕೆ ಯಾನ್ ಒಂಜಿ ಚಮಚ ಜೀರಿಗೆ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ 20 ಉಂಡು, 20 ಸೀಡ್ಸ್ ಮೆಂತೆ ಪಾಡೊಂದುಲ್ಲೆ. ಒಂದು ಜೀರಿಗೆ ಎಲ್ಲ ಒಟ್ಟು ಫ್ರೈ ಮಲ್ಪುಗ. ದಾಲ ಪ್ರಾಬ್ಲಮ್ ಇಜ್ಜಿ. ಮೆಂತೆ ಕೆಂಪಾಂಡ ಯಾವುಂಡು. ಪೂರ ಮೆಂತೆಲ್ಲ ಕೆಂಪಾತಂಡು. ಮೆಂತೆ ಕೆಂಪ ಒಂದು ಬಂದಾಗನೆ ಗೆಪ್ಪರೆ ಸ್ಟಾರ್ಟ್ ಮಲ್ಪಲೆ ನಿಕುಲು. ಇತ್ತೆ ಒಂತೆ ಕೊಕೊನಟ್ ಆಯಿಲ್ ಪಾಡೊಂದುಲ್ಲೆ ನಾವು. ಒಂಚೂರು ಫ್ರೈ ಆಂಡರೆ ಎಡ್ಡೆ ಎಣ್ಣೆಡ್. ಇತ್ತೆ ಒಂದೆಕ್ ನಾಲೆಡ್ದು ಐದು ಚಮಚದಾತು ಕೊತ್ತಂಬರಿ ಉಂಡು. ಅವೆಲ್ಲ ಕೆಂಪು ಫ್ರೈ ಮಲ್ಪುಗ ನಮ್ಮ. ಇತ್ತೆ ಒಂದು ಕೆಂಪಾಯಿನೆ ಕಲೆಕ ನಮ್ಮ ಪಾಂಡು. ಕೆಂಪವನಾಗ ಬ್ರೌನ್ ಒಂದು ಬಣ್ಣನೆ ಕಲೆ ಜಿಂಡ. ಬೊಕ್ಕ ತವದ ಹೀಟಿಗೆ ಅವು ಕಾಯೋಡು. ಮತ್ತೆ ಕರಿ ಲೀವ್ಸ್ ಪಾಡೊಂದುಲ್ಲೆ ಯಾನು. ಅಂತ ಪಾಡ್ಲೆ ಕರಿ ಲೀವ್ಸ್, ಎಡ್ಡೆ ಹಾಕೋಡು. ಅವು ಎಣ್ಣೆ ಕಾಯೋಡು. ಅದು ಮಾತ್ರ ಸಾಂಬಾರ್ಗೆ ಎಡ್ಡೆ ಕಮ್ಮೆನ ಬರ್ತೀನಿ. ಒಂದೊಂದು ಎಣ್ಣೆ ಕಾಯೋಡು ಇಂತ. ಕೊಕೊನಟ್ 1 ಸ್ಪೂನ್. ಅವು ಫ್ರೈ ಆವಟ್ ಒಂದು ಇಜ್ಜಿ. 2, 3, 4, 5, 6 ಸ್ಪೂನ್ ಪಾಡ್ಯಾನ. 6 ಟು 7 ಸ್ಪೂನ್. ತವನ್ ಬಂದ್ ಮಲ್ಪೆ. ಒಂದು ಇದೆಗೆ ತವತ ಬೆಚ್ಚವಾಗಿ ಇತ್ತು ಫ್ರೈ ಆಂಡಯ್ಯವು. ಹಿಂಗೆ ಪಾಡೊಂದುಲ್ಲೆ ಎಮ್ ಟಿ ಆರ್ದಾಗಲ್ಲ ಹಿಂಗೆ ಪೌಡರ್ ಹಿಂಗೆ ಪಾಡ್ಲೆ. 1 ಸ್ಪೂನ್ ಬೋರ್ಡ್ ಹಾಪುಂಡು. ಹಿಂಗೆ ಜಾಸ್ತಿ ಪಾಡ್ನೆ ಆತು ಎಡ್ಡೆ. ಹಿಂಗೆ ಪೌಡರ್ ಯಾನಿತೆ ಒಂದೇನು ಇಂಚ ಮಲ್ತ ನೆಕ್ ಕಡೆವರೆ ಪಾಡೊಂದುಲ್ಲೆ. ಸಣ್ಣ ಅವಡು, ಸಣ್ಣ ಆಯ್ನೆ ತೋಜವೆ. ಪೂರ ವೆಜಿಟೇಬಲ್ ಸಣ್ಣ ಬೇಯ್ದಂಡು. ಒಂದಿತ್ತೆ ಬೇಳೆ ಒಂಜಿ ಕಪ್ಪೆಯನ್ನು ಬೇಯ್ಪದಿತ್ತೆ. ಈ ಬೇಳೆಲ್ಲ ಪೂರ ನೆಕ್ಕೆ ಪಾಡೊಂದುಲ್ಲ. ಸಣ್ಣ ಬೇಯ್ಪದಿತ್ತೆ. ಇತ್ತೆ ಒಂದು ಸಮ ಕೊದ್ದಿಯಾಡು. ಸಮ ಕೊದ್ದಿದ್ದು ಈ ವೆಜಿಟೇಬಲ್ ಪೂರ ಇಂಚ ಒಂತೆ ಸ್ಮ್ಯಾಶ್ ಮಲ್ತು. ಒಂದೆ ಸಾಂಬಾರು ತಿಕ್ಕರೆ ಬಲ್ಲಿ. ಒಂದು ಸಾಂಬಾರ್ಗೆ ರೆಡಿ ಮಲ್ದಿನ. ಒಂದೇನು ಸಣ್ಣ ಯಾನ್ ಗ್ರೈಂಡ್ ಮಲ್ಪೆ. ಮಸಾಲ ಸಣ್ಣ ಆತಂಡು. ನಾನು ಇದನ್ನ ಪಾಡೊಂದಿಲ್ಲ. ಎತ್ತು ಬೋರ್ಡ್ ಆತೆ ಪಾಡಲಿ, ಜಾಸ್ತಿ ಪಾಡೊಡ್ಚಿ ಮಸಾಲ. ಎಂಕ್ ಇತ್ತು ಬೋರ್ಡ್ ಹಾಕೋಡು. ಬೊಕ ತಾರಾಯಿ ಕಮ್ಮಿ ಪಾಂಡಲ ಮಲ್ಲೆ ಜೈತೆ. ಒಂದಕ್ಕೆ ಸಮ ನೀರು ಮಲ್ಪೋಡು. ತರಕಾರಿನ ಸಮ ಇಂಚ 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 ಸ್ಮ್ಯಾಶ್ ಮಲ್ತೊ ನೋಡು ಪಂಡೆ ಆಲ್ರೆಡಿ. ಒಂದಕ್ಕೆ ಇತ್ತೆ ಒಂದು ಸಮ ನೀರು ಮಲ್ತದು ಈತ್ ಕನ್ಸಿಸ್ಟೆನ್ಸಿ ಬರೋಡು. ಮತ್ತೆ ಕೂಡ ಹಿಂಗೆ ಪಾಡೊಂದು ಹಿಂಗದ ಪೌಡರ್ದ ನೀರುಂಡು. ಸಮ ಬಾಯ್ಲ್ ಬರೋಡು. ಐಕೆ ಅನ್ಬೇಕು ಏನ ಪಾಡೋಡು ಒಂದು ಸ್ವಲ್ಪ. ಹಿಂಗೆ ಪಾಡ್ದಾಯಿನಿ ಒಂತೆ ಜಿಂಜರ್, ಒಂತೆ ಕೊತ್ತಂಬರಿ ಸೊಪ್ಪನ್ನು ಪಾಡ ಕೊದ್ದಿಯಾಡು. ಸಮ ಕೊದ್ದಿದಾಯಿನಿ ಬೊಕ್ಕ ನಮ್ಮ ಬಂದ್ ಮಲ್ಪ. ಉಪ್ಪು ಪೂರ ತೂವೊನ್ಲೆ, ಖಾರ ಎಲ್ಲ ಕರೆಕ್ಟ್ ತೂವೊನ್ಲೆ. ಕಾಯಿ ಮುಂಚಿ ಬೋಡಾಂಡ ಖಾರ ಪಾಡೊನ್ಲೆ, ಖಾರ ಬೊಡ್ಚಿ ಸಾಂಬಾರು. ಇತ್ತೆ ಲಾಸ್ಟ್ ಸ್ಟೇಜ್ಡ್ ಇಂಚ ದಿಪ್ಪುಂಡವು. ಬೊಕ್ಕ ಲಾಸ್ಟ್ಗೆ ತೋಜವೆ. ಅನ್ನೊಂದು ಕಲರ್ಲ ಎಡ್ಡೆ ಬೈದುಂಡು. ಬೊಕ್ಕ ನಿಕ್ಕುಲು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೋಡು. ಬೊಕ್ಕ ಎಂಕ್ ಸಪೋರ್ಟ್ ಮಲ್ಪೋಡು. ಇಂಚೆನೆ ಎಂಕ್ ಮಲ್ತೊಂದು ಪೋರೆಗ್ ಮೋಟಿವೇಶನ್ ತಿಕ್ಕೊಂಡು. ಸಪೋರ್ಟ್ ಏತ್ ಮಲ್ಪೋರ ಆತ್ ಎಡೆಡೆ ರೆಸಿಪೀಸ್ ಪಾಡ್ರೆಗ್ ಎಂಕ್ ಖುಷಿ ಆಪುಂಡು. ಇತ್ತೆ ಲಾಸ್ಟ್ಗ್ ಇಡ್ಲಿಲ ಬೇಯ್ದಿನ ತೋಜವೆ. ಬೊಕ್ಕ ಬೆಲ್ ಬಟನ್ ಪ್ರೆಸ್ ಮಲ್ತೊನ್ಲೆ, ಎನ್ನ ಒಂದು ನೋಟಿಫಿಕೇಶನ್ ಬರ್ಪುಂಡು. ವಿನು ಶೆಟ್ಟಿಸ್ ವರ್ಲ್ಡ್ ಅವಲ ಎನ್ನಾನೆ ಚಾನಲ್. IT an sorry collections ಮತ್ತ ಪಾಡ್ದೆ, ಬ್ಲೌಸ್ ಡಿಸೈನ್ಸ್ ಮತ್ತ ಅವೇನ್ಲ ತೂಲೆ. ನೆಕ್ಸ್ಟ್ ವ್ಲಾಗ್ಸ್ ಮತ್ತ ಪಾಡುವೇನು. ಪಾಡ್ದು ಇಡ್ಲಿ ದೊಟ್ಟುಗು ಪಾಡ್ದು ತೋಜವೆ. ಇತ್ತೆ ಸಾಂಬಾರ್ಲ ರೆಡಿ ಆವೊಂದುಂಡು. ಇಂಚಿಡ್ ಬುಲೆಟ್ ಇಡ್ಲಿ, ಇಂಚಿಡ್ ಇಡ್ಲಿಲ ಬೇಯ್ದುಂಡಲ್ಲ ಐಕಾದು ಬಾರಿ ಶೋಕಾದು ಉಬ್ಬು ಉಬ್ಬುದು ಬೈದುಂಡು. ಒಂಚೂರು ಚೂರು ಪಾಡೊನ್ಲೆ, ಡ್ರಾಪ್ ಡ್ರಾಪ್ ತ ಲೆಕ್ಕ. ಅದಾಗ ಉಬ್ಬುದು ಬರ್ಪುಂಡು. ನೀರು ಮಲ್ಪೊಡ್ಚಿ ಬಂದ. ಇತ್ತೆ ಎಂಚ ತೋಜೊಂಡುಂಡು ತೂಲೆ. ಒಂದಿತ್ತೆ ಚಪ್ಪೆ ಆಯ್ನಿ. ನಾನು ಸಾಂಬಾರ್ ದೊಟ್ಟುಗು ಪಾಡ್ದು ನಿಗಲಿಗ್ ತೋಜವೆ. ನಾನು ಸಾಂಬಾರ್ ಗೊಂಜಿ ಒಗ್ಗರಣೆ ಮಲ್ಪುಗ. ಒಂತೆ ಎಣ್ಣೆ ಪಾಡ್ದು, ಒಂತೆ ಸಾಸಿಮೆ ಪಾಡ್ದು, ಒಂತೆ ಉರ್ದ ಬೇಳೆ ಪಾಡ್ದು ಪಟ ಪಟ ಆಯ್ನಿ. ಐಕೊಂತೆ ಬೊಕ್ಕ ಕರಿಬೇವು, ಒಂಜಿ ಮುಂಚಿ. ಇಂದೆಕ್ ಒಗ್ಗರಣೆ ಪಾಡುವೆನು ಯಾನ್. ಈ ಸಾಂಬಾರ್ ಗೊಂತೆ ಪುಳಿ, ಬೆಲ್ಲ ಬೊಕ್ಕ ಉಪ್ಪು ಪಾಡೊಂಡೆ. ನಿಕ್ಕುಲು ಅಂಚನೆ ಮಲ್ಪುಲೆ. ಸೂಪರ್ ಸಾಂಬಾರು ಇಂಚಿನ ಹೋಟೆಲ್ ಸ್ಟೈಲ್ದ ರೆಡಿ ಆತಂಡು. ಸುಮಾರು ಜನ ಕೇಂದಿತ್ತೆ ರೆಸ್ಟೋರೆಂಟ್ ಸ್ಟೈಲ್ದ. ಇತ್ತೆ ಯಾನ್ ಇಡ್ಲಿಗೆ ಪಾಡ್ದು ತೋಜವೆ. ಅಂಚಿಡ್ ಬುಲೆಟ್ ಇಡ್ಲಿ ರೆಡಿ ಆತಂಡು. ಮಸ್ತ್ ಕಮ್ಮೆನ ಆತ ಇಡ್ಲಿ. ಇಡ್ಲಿ ರೆಡಿ ಆತಂಡು. ಒಂದು ಕೆಲವು ಮಾತ್ರ ರೆಸ್ಟೋರೆಂಟ್ ನಿಗಲೆ ತಿಕ್ಕೊಂಡು. ಇಂಚ ಈಸಿ ಆದ್ ಅದು ಲಕ್ಕೊಂಡು ಶೋಕ್ ಆತಂಡು. ಸೊ ಇಂಚನೆ ರೆಡಿ ಮಲ್ಪ್ಲೆ. ಬೊಕ್ಕ ಹೊಟ್ಟಡೊಂದು ತಿನರೆಗ್ ಬಂದ ನೀರ್ ಮಲ್ಪೊಡ್ಚಿ, ದಪ್ಪದಿಲೆ. ಅಂಚ ಅದು ಉಬ್ಬುದು ಬರ್ಪುಂಡು. ఒక ಸ್ಪೂನುಡು ಒಂತೆ ಒಂತೆ ಪಾಡೊನ್ಲೆ. ಇತ್ತೆ ಅನ್ನೆಕ್ ಫುಲ್ ಆಯ್ನೆ ಸಾಂಬಾರ್ ಪಾಡುವೆ. ಸಾಂಬಾರ್ಗೊಂತೆ ಎಕ್ಸ್ಟ್ರಾ ಪುಳಿ, ಎಕ್ಸ್ಟ್ರಾ ಬೆಲ್ಲ, ಎಕ್ಸ್ಟ್ರಾ ಉಪ್ಪುಲ ಪಾಡೊಂಡೆ ಯಾನ್. ಚಪ್ಪೆ ಆಯಿ ಕೂಡಲೇ ನಿಗುಲವೇನು ಪಾಡೊನುಡು. ಬೊಕ್ಕ ಪೂರ ಒಂದು ಫುಲ್ ಮಲ್ಪೊಡು. ಒಂದು ಇಷ್ಟ ಒಂದು ಎನ್ನುವೆ ನಿಗಲೆಗೆ ಯಾನ್. ಹೋಟೆಲ್ ಸ್ಟೈಲ್ದ ಸಾಂಬಾರು ಒಂದು ಪಾಡ್ಗೈತೆ. ಪೀಸ್ ಪೀಸ್ ಮಾತ ಒಂದಾದಿಪ್ಪೊಡು, ಮುರ್ಕುದಿಪ್ಪೊಡು ಇಂಚ. ಹೋಟೆಲ್ ಸ್ಟೈಲ್ದ ಸಾಂಬಾರ್ ದೊಟ್ಟುಗು ಬುಲೆಟ್ ಇಡ್ಲಿ ರೆಡಿ. ಮಸ್ತ್ ಎಡ್ಡೆ ಆಪುಂಡೊಂದು ತಿನ್ರಿಗ್. ಇಂಚ ವೆಜಿಟೇಬಲ್ ತಿಕ್ಕೊಂಡು ಒಂದುಲ ಬೇಗ ಬೇಗ ತಿನ್ನೋಡು. ಬೊಕ್ಕ ಪ್ಲೇಟ್ ಇಡ್ಲಿಲ್ಲ ನಿಗಲೆ ಒಂದು ಇಷ್ಟ ಒಂದು ಪಂದ್ ಎನ್ನುವೆ ಯಾನ್. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಬೊಕ್ಕ ಶೇರ್ಲ ಮಲ್ಪ್ಲೆ, ಕಮೆಂಟ್ಲ ಮಲ್ಪ್ಲೆ. Thank you.